ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದುರ್ಗ ಕೆಪ್ಪದ ಯೂಟ್ಯೂಬ್ ಚಾನಲ್. ಪೂರಕ್ಲೇನ್ ಸೋಲರ್ ಏನಂತ ಸೂಪರ್ ಅಲ್ಲ. ಕುಡ್ಲದ ದಸರಾ ಬತ್ತು ನಮ್ಮ ಕುದ್ರಲ್ಲಿ ಭಾರಿ ಗ್ರ್ಯಾಂಡ್ ಮಲ್ಪೇರು. ಸೊ ಅವೇನು ಕವರಪ್ ಮಲ್ಪಡು ಬಂದು ಇಂಕ್ ಬಸ್ತ್ ಟೈಮ್ ಹಿಡ್ದಿಂಚ ಆಸೆ ಇತ್ತನು. ಸೊ ಆ ಆಸೆ ಇನ್ನಿ ನೆರವೇರೊಂದುಂಡು. ಸೊ ಕುದ್ರೋಲಿ ಪೋಂದುಲ್ಲೆ ದೇವರಿನ ಪ್ರತಿಷ್ಠಾಪನೆ ಮಲ್ಪನಾದಿಪ್ಪಡು ಅಲ್ಪ ಪಿಲಿ ಡ್ಯಾನ್ಸ್ ಪೂರ ಇಪ್ಪಡು ಅವು ಭಾರಿ ಗ್ರ್ಯಾಂಡ್ ಇಪ್ಪಡು. ಸೊ ನಮ್ಮ ಲೇಟ್ ಮಲ್ಪನ వచ్చి ನಮ್ಮ ಸೀದಾ ಕುಡ್ಲ ಪೋಯಿ ಕುದ್ರೋಲಿ ಪೋಯಿ
ದಸರಾ ಕುಡ್ಲದ ದಸರಾ ಐತೆ ಜಸ್ಟ್ ಸ್ಟಾರ್ಟ್ ಆಯ್ನಂದರೆ ಇನ್ನಿಂದ ಸುರುತ್ತ ದಿನ ನನ್ನ ವರ್ಮ ದಿನ ಉಂಟು ಭಾರಿ ಗ್ರ್ಯಾಂಡ್ ಅದು ಮಲ್ಪೇರು ಕುಡ್ಲದ ದಸರಾ. ಸೊ ನಿಕ್ಲಿ ಈ ಥರ ಬದಲಿಂದ ದಯಮಲ್ತ ಕುದ್ರೋಲಿಗೆ ವಿಸಿಟ್ ಮಲ್ಪಲೆ ಭಾರಿ ಶೋಕದ ದಸರಾ ಗ್ರ್ಯಾಂಡ್ ಸೆಲೆಬ್ರೇಷನ್ ಅವನೊಂದು ನಿಕ್ಲಿ ಪಿಲಿನಾಲಿಕೆ ಪೂರ ತುಯ್ಯಾರು ಅವು ಫಸ್ಟ್ ಡೇ ಪಿಲಿನಾಲಿಕೆ ಪೂರ ಒಂಜಿ ಭಾರಿ ಗ್ರ್ಯಾಂಡ್ ಅದಿಪ್ಪು ಸಾಧಾರಣ ಒಂಜಿ 2 ವರ್ಷ 3 ವರ್ಷದ್ದು ಆತಜಿ ದಯಬಣ್ಣ ಕೊರೋನಾದವರ ಮಲ್ಪರ ಆತಜಿ. ಸೊ ಅವೆಡ್ದವ್ರ ಈ ಸರಿ ಸ್ಟಾರ್ಟ್ ಮಾಡ್ತಾರೆ ಭಾರಿ ಗ್ರ್ಯಾಂಡ್ ಆಗ್ತದೆ. ಸೊ ಇವಾಗ ನಿಗ್ಲಿಗೆ ಇಷ್ಟ ಆದಿಪ್ಪು ಪಂದು ಏನೇನುವೆ. ಸೊ ಇಷ್ಟ ದಯಮಲ್ತ ಶೇರ್ ಮಲ್ಪಡು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಡು ಅಂಚನೆ ಬೆಲ್ ಐಕಾನ್ ಬಟನ್ ಪ್ರೆಸ್ ಮಲ್ಪಲೆ. ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ಅಂಟಿಲ್ ದೆನ್ ಟೇಕ್ ಕೇರ್ ಸ್ಟೇ ಸೇಫ್.